ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಏರ್ ಮಾತ ನನ್ನಲ ಎನ್ನ ಚಾನೆಲ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ಪ್ಲೆ. ಅಂಚ ಮಲ್ತನ ನಿಕ್ಲೆ ಒವ್ವೇ ವಿಡಿಯೋ ಪಾಂಡಲ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು. ಬಲೆ ಇನಿ ಚಾಕ್ಲೇಟ್ ಪೇಡ ಮಲ್ಪರೆ ಯಾನ್ ಮೂಲು ಅರ್ಧ ಲೀಟರ್ ಪೇರ್ ದೆತ್ತೊಂದೆ. ಒಂದು ಬೆಚ್ಚಾವಡು ತುಲೆ ಸರಿ ಕೊದ್ಯೋಡು ಒಂದಿತ್ತೆ ಕೊದ್ಯೋಂದುಂಡು. ನಮ ಮುಲ್ಪ ನೆಕ್ ಯಾನ್ ಮುಲ್ಪ ವಿನೆಗರ್ ಪಾಡ್ದೆ, ನಿಕುಲ್ ಬೋಡಂಡ ನಿಂಬೆದ ನೀರ್ಲ ಪಾಡೊಲಿ. ಯಾನ್ ಮುಲ್ಪ ವಿನೆಗರ್ ಒಂತೆ ನೀರ್ ಪಾಡ್ದು ಬೆರದು ದಿಯೊಂದಿತ್ತೆ. ಅವೆನ್ ತುಲೆ ಇಂಚ ಮಿಡ್ಲ್ ಮಿಡ್ಲ್ಡ್ ಒಂಜಿ ರಡ್ಡೆರ್ದ್ ಮೂಜಿ ಸಲ ಇಂಚ ಪಾಡ್ದು ನಮ ಮಿಕ್ಸ್ ಮಲ್ಪೊಡು ಪೇರುನು. ಪೇರು ಅದನಗ ಪುಡವುಂಡು, ನಮಕ್ ಐತ ಪನ್ನೀರ್ ತಿಕ್ಕೊಂಡು. ನಮಕ್ ಈ ಪೇಡ ಮಲ್ಪರೆ ಪನ್ನೀರ್ ಬೋಡು, ಮಸ್ತ್ ಶೋಕ್ ಆಪುಂಡು. ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು. ಖಂಡಿತವರ ನಿಗ್ಲು ಜೋಕ್ಲೆಗ್ ಇಂಚ ಮಲ್ತ್ ಕೊರ್ಲೆ. ತುಲೆ ಇತ್ತೆ ಯಾನ್ ಕುಡೋರ ವಿನೆಗರ್ ಪಾಡ್ದು ಇಂಚನೆ ಮಲ್ತೆ. ಇತ್ತೆ ಆಲ್ಮೋಸ್ಟ್ ಪೇರ್ ತುಲೆ ಆಂಡ್ ಪುಡಂಡ್. ಪೇರ್ ಪುಡಂಡ್ ಎಂಚ ಪಂಡ ನೀರ್ ಬೇತೆ ಆಂಡ್ ತುಲೆ ಪೇರ್ದ ಪನ್ನೀರ್ ಬೇತೆ ಆಂಡ್ ಇಂಚ ಆವಡು. ಇತ್ತೆ ಚೂರೊಂಜಿ ನಮ್ಮ 2 ನಿಮಿಷ ಮುಚ್ಚಿದ್ದೀಕ. ಇತ್ತೆ 2 ನಿಮಿಷ ಹಾಕಿನ ತುಲೆ ಕರೆಕ್ಟ್ ಆತಂಡ್. ಗ್ಯಾಸ್ ಬಂದ್ ಮಲ್ತದು ಮುಚ್ಚಿದೀವೋಡು. ಇತ್ತೆ ತುಲೆ ನಮ್ಮ ಒಂದಿನ ಅರ್ಪುಗ ಒಂಜಿ ಕುಂಟು ಪಾಡೊಂದುಲ್ಲೆ, ಒಂಜಿ ಅರಿಪೇಗ ಮಲ್ಲ ಒಂಜಿ ಕುಂಟು ಬೊಲ್ದು ಕುಂಟು ಪಾಡ್ದು ನಮ್ಮ ಇತ್ತೆ ಒಂದಿನ ಪನ್ನೀರನ್ನ ಅರ್ಪೊಡು. ಇತ್ತೆ ಒಂದಿನ ತುಲೆ ಚೂರು ಚಪ್ಪೆ ನೀರು ಪಾಡ್ದು ದೆಕ್ಕೊಡು ಈ ಪನ್ನೀರಿಂದ. ಪಂಡ ನಮ್ಮ ವಿನೆಗರ್ ಯೂಸ್ ಮಲ್ದ ಅವೈತ ಸ್ಮೆಲ್ ಬೊಕ ಪುಳಿತ ಅಂಶ ಇಪ್ಪುಂಡು. ಅಂಚ ಅವು ಪೋಡಾಂಡ ಚೂರು ನಮ್ಮ ಒಂಜಿ ರಡ್ಡೆರ್ದ್ ಮೂಜಿ ಸಲ ಇಂಚ ನೀರುಡು ಖಾಲಿ ನೀರುಡು ಚೂರು ದೆಕ್ಕಂಡ ಯಾರು. ಇತ್ತೆ ಒಂದಿನ ನೀರನ್ನ ಶೋಕ್ ಪುಂಟುಗ ನಮ್ಮ ಇತ್ತೆ ಪುಂಟುದು ನೆತ್ತ ನೀರು ಅರಿಯರ ಅಂಚನೆ ಬುಡೋಡು. ಒಂಜಿ 2 ನಿಮಿಷ ಹಾಕಿನ ಪೂರ ನೀರು ಬುಡ್ದಿಪ್ಪುಂಡು. ನೈಟ್ ನಮ್ಮ ಆಲ್ರೆಡಿ ಪುಂಟು ದಿಪ್ಪ. ಇತ್ತೆ ಒಂದೇನು ಒಂಜಿ ಪ್ಲೇಟಿಗೆ ಪಾಡೋಂಗ ನಮ್ಮ ಪನ್ನೀರನ್ನ. ಒಂದೇನು ಪಾಡ್ದು ನಮ್ಮ ಅಂಗೈಡ್ ಇಂಚ ತುಲೆ ಇಂಚ ಜೋರ್ ಇಂಚ ಅಂಗೈಡ್ ಚೂರು ಶೋಕ್ ಪ್ರೆಸ್ ಮಲ್ತು ತಿಕ್ಕೊಡು. ಪಂಡ ಅವು ಪನ್ನೀರ್ ಒಂಥರ ಕಟ್ ಕಟ್ಟಾದಿ ಪೊಡಿ ಪೊಡಿದ ಲೆಕ್ಕ ಇಪ್ಪುಂಡು. ಅವು ಸೋಕು ಸ್ಮೂತ್ ಆದ್ ಬರಡು ನಮ್ಮ ಹಿಟ್ಟು ಕಲತಿಲಕ್ಕ. ತುಲೆ ಇತ್ತೆ ಅಂಚನೆ ಆಂಡೊಂದು. ಇತ್ತೆ ಒಂದೇನು ಒಂಜಿ ಪ್ಯಾನಿಗೆ ಪಾಡ್ವೆ. ಇತ್ತೆ ನೆಕ್ಕೆ ಒಂಜಿ ಒಂಜಿ ಕಪ್ಪುದ ತಾವು ಹದೋಟು ಪೇರ್ದ ಪೊಡಿ ಓ ಬ್ರ್ಯಾಂಡ್ಲ ಆಪುಂಡು ಪೇರ್ದ ಪೊಡಿ. ಇತ್ತೆ ತುಲೆ ನೆಕ್ಕೆ ಅನ್ಮುಲು ಒಂಜಿ ಕಪ್ಪುದಾತ್ ಕಂಡೆನ್ಸ್ಡ್ ಮಿಲ್ಕ್. ಒಂದು ಕಂಡೆನ್ಸ್ಡ್ ಮಿಲ್ಕ್ ಎಂಚ ಮಲ್ಪುನಂದ್ಲ ಯಾನ್ ವಿಡಿಯೋ ಆಲ್ರೆಡಿ ಪಾಡ್ದೆ ಚಾನಲ್ಡ್ ನಿಕಲ್ ತೂವೊಲಿ. ಇತ್ತೆ ತುಲೆ ಒಂದೇನು ಶೋಕು ಇಂಚ ಮಿಕ್ಸ್ ಮಲ್ಪೊಡು. ಯಾನ್ ಮೂಲು ಇಲ್ಲಲೆ ಮಲ್ದಿನ ಕಂಡೆನ್ಸ್ಡ್ ಮಿಲ್ಕ್ ದೆತ್ತೊಂದೆ, ಪೇಟೆಡ್ಲ ತಿಕ್ಕೊಂಡು ಬೋಡಂಡ ದೆತ್ತೊನೊಲಿ ಅವಲ ಅವಲ ಯೂಸ್ ಮಲ್ಪೊಲಿ. ಇತ್ತೆ ಮೂಲು ಯಾನ್ ಗ್ಯಾಸ್ ಹಿಡ್ದಿದ್ದು ಒಂದೇನು ತುಲೆ ಇಂಚ ತಿರ್ಗಾವೊಂದು ಇಪ್ಪೊಡು ತಟ್ಟುಗ. ತುಲೆ ಇತ್ತೆ ಅವು ಶೋಕು ಮಿಕ್ಸ್ ಆದ್ ನೀರಾಂಡ್ ಇಂಚ ತಿರ್ಗಾದ್ ಇತ್ಲಕ್ಕನೆ ಅವು ಗಟ್ಟಿ ಆವೊಂದು ಬರ್ಪುಂಡು. ಇದ್ರಲ್ಲಿ ಒಂತೆ ಗಟ್ಟಿ ಹಾಕಿನ ನಮ್ಮ ಸಕ್ಕರೆದ ಪೊಡಿ, ಯಾನ್ ಪೊಡಿ ಮಲ್ದಿನ ಸಕ್ಕರೆ ಪಾಡೊಂದುಲ್ಲೆ. ಒಂದೆಲ್ಲ ನಿಕ್ಲು ಏತ್ ಚೀಪೆ ಬೊಡು ಐತ ಅನುಸಾರ ನಿಕುಲು ಪಾಡ್ಲೆ. ಒಂಜಿ 4 ಸ್ಪೂನ್ ದಾತ್ ಪಾಡಿಯ. ಪೊಡಿ ಮಲ್ತಿನ ಸಕ್ಕರೆ ಬೋಡೊಂದಿಜ್ಜಿ, ಇಂಚಲ ಸಕ್ಕರೆ ಆಪುಂಡು ನಾರ್ಮಲ್ಲ. ಇತ್ತದ್ರಲ್ಲಿ ಒಂದೇನು ಇಂಚನ ಮಿಕ್ಸ್ ಮಲ್ತೊಂದಿಪ್ಪೊಡು. ಈತ್ ಗಟ್ಟಿ ಹಾಕಿನ ಒಂಜಿ ಚಮಚದಾತ್ ಕೋಕೋ ಪೌಡರ್ ಪಾಡಿಯ ಅನ್ನು ಮೂಲು. ಒಂಜೇ ಚಮಚ ಅವು ಈತ್ ಹಿಟ್ಟಿಗೆ ಜಾಸ್ತಿ ಬೊಡ್ಚೆ. ಇತ್ತೆ ಒಂದೇನು ಶೋಕ್ ಇಂಚ ಮಿಕ್ಸ್ ಮಲ್ಪೊಡು. ತುಲೆ ಇತ್ತೆ ಶೋಕ್ ತಳ ಬುಡೊಂದು ಬತ್ತುಂಡು. ಆಲ್ಮೋಸ್ಟ್ ತಳ ಬುಡು ನನ ನಮ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಒಂಜಿ ಪ್ಲೇಟಿಗೆ ಪಾಡ್ದು ಚೌಲಿ ಅವರೆ ಬುಡ್ಕ ಒಂದು ಫುಲ್ ಚಪ್ಪೆ ಆಯಿ ಬೊಕ್ಕ ನಮ ಪೇಡ ಮಲ್ಪರೆ ಸ್ಟಾರ್ಟ್ ಮಲ್ಪೊಡು. ನಿಕ್ಲೆಗ್ ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ, ಅಂಚನೆ ಆಯ್ನಾತ್ ಜನಕ್ ಶೇರ್ ಮಲ್ಪ್ಲೆ. ತುಲೆ ಇತ್ತೆ ಒಂದೊಂಜಿ ಪ್ಲೇಟಿಗೆ ಪಾಡ್ದೇನ ಅರಪ್ಪರೆ ಬುಡ್ಪೆ. ಇತ್ತೆ ಒಂದು ಅರತಿ ಬೊಕ್ಕ ನಮ ಪೇಡ ಅವೆನ್ ಫಸ್ಟ್ ಚೂರು ಅವೆನ್ ಚೂರು ಇಂಚ ಕೈಟ್ ಚೂರು ತಿಕ್ಕದ ನಮ ಉಂಡೆ ಮಲ್ತೊನೊಡು. ತುಲೆ ನಮ್ಮ ನಿಕ್ಲೆ ಒವು ಇಷ್ಟ ಉಂಡ ಶೇಪ್ ಅವು ಶೇಪುಡು ನಿಕುಲು ಪೇಡ ಮಲ್ತೊನೊಲಿ. ಯಾನ್ ಮೂಲು ರೌಂಡ್ ಶೇಪುಡೆ ಇಂಚ ಮಲ್ತೆ. ಬೊಕ್ಕೊಂದು ಸಕ್ಕರೆದ ಪೊಡಿ ಸಕ್ಕರೆಗ್ ಚೂರು ಇಂಚ ಪೇಡನ್ನು ನಮ್ಮ ಮಲ್ತಂಡ ಅವು ತೂವರೆಲ ಒಂಜಿ ಶೋಕ್ ತೋಜುನು, ತಿಂಡ್ರೆಲ ಖುಷಿ ಆಪುಂಡು. ಇಂಚನೆ ಪೂರಾ ಪೇಡನ್ನ ನಮ ರೆಡಿ ಮಲ್ತೊಂಡ. ಆಂಡ್ ಜೋಕ್ಲೆಗಂತೂ ಮಸ್ತ್ ಇಷ್ಟ ಆಪುಂಡು, ಮಸ್ತ್ ಸ್ಮೂತ್ ಆದಿಪ್ಪುಂಡು, ದಾಲ ಗಟ್ಟಿ ಇಪ್ಪುಜಿ, ಏರೆಗ್ಲ ತಿನೊಲಿ. ಖಂಡಿತ ನಿಕ್ಲೊರ ಇಂಚ ಟ್ರೈ ಮಲ್ಪುಲೆ ಬೊಕ ಎಂಚ ಆತ್ಂಡ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ. ಇಷ್ಟ ಆಂಡಲ ಪನ್ಲೆ, ಇಷ್ಟ ಆಯಿಜಿಂಡಲ ಪನ್ಲೆ. ನಿಕುಲು ಕಮೆಂಟ್ ಮಲ್ತಂಡ ಎಂಕ್ ಮಸ್ತ್ ಒಂಜಿ ಸಪೋರ್ಟ್ ಮಲ್ತಿಲಕ ಆಪುಂಡು. ಆಯಿನಾತ್ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ತದ್ ನಮ್ಮ ಈ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪುಲೆ. ತುಲೆ ನಮ್ಮ ಪೇಡ ರೆಡಿ ಆಂಡ್, ಚಾಕ್ಲೇಟ್ ಪೇಡ. ತುಯರತ ಫ್ರೆಂಡ್ಸ್, ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.